ಧರ್ಮೆ ಪಲ್ಪಿನ ಮಾನಿ ನಿಚ್ಚ ಕಚ್ಚನು ಬಿಲ್ದೆ ಆ ಧರ್ಮೆ ಪಲ್ಪಿನ ಮಾನಿ ನಿಚ್ಚ ಕಜ್ಜನು ಬಿಲ್ದೆ ಧರ್ಮದಾದಿಡೆ ಬದುಕೊಡುದು ಒರ್ಮೆಲಾ ತಾಕಿದು ಪಶು ಪಕ್ಕಿಲಿ ನಡುಟು ಒರ್ಮೆಲ ತಾಕಿದು ಪಶು ಪಕ್ಕಿಲಿ ನಡುಟು ಪೆರ್ಮೆದ ಬದುಕು ಬಿನುಡು ಧರ್ಮೆ ಪಲ್ಪಿನ ಮಾನಿ ಆ ಸ್ವಾಮಿ ದೇವರೇ ಹಿರೇ ರಕ್ಷಣೆ ಮಲ್ಪುಂಡು ತೆರಿದಿನಕ್ಲೊಂಜಿ ಪಾತೆರೆ ಬಂತೆರಯ್ಯ ಋಣಾನುಬಂಧ ರೂಪೇಣ ಪಶು ಪತ್ನಿ ಸುತ ಆಲಯ ಅಂದಜಾಂಡ ಮಾತಲ ಯೋಗ ಬೋಡ್ ವೈಕ ಮಾತ ಇನಿ ಕೋಡಡು ನರಮನ್ಯಾದ ಬುಟ್ಟಿನ ಹಿಡಿದು ಬೊಕ್ಕ ಒಂಜಿ ಇಲ್ಲು ಕಟ್ಟುನ ಯೋಗ ಅವು ಯೋಗತ್ತಿನ ಮಾತ್ರ ಕಟ್ಟೆರೆ ಸಾಧ್ಯ ಆತ ಮಾತ್ರ ಅತ್ತು ಒಂಜಿ ಮದುವೆ ಆವಡು ಮದುವೆ ಆವಡುಂದಲ್ಲ ಐಕು ಯೋಗ ಬೋರ್ಡ್ ಮದುವೆ ಅಂಡೆ ಆವುಡ ಪುತ್ರ ಸಂತಾನ ಆವಡು ಐಕ್ಲ ಯೋಗ ಬೋರ್ಡ್ ಮಾತಾ ಬುಡಿ ಇಲ್ಲಲ್ಲ ಒಂಜಿ ಪೆತ್ತ ಕೈಕಂಜಿ ಸಾಂಕೊಡುಂದಾಂಡ್ಲ ಇನಿಕ್ ಯೋಗ ಬೋರ್ಡ್ ಒಂದು ತೆರಿದಿನಕ್ಲು ಬಂತಿನ ಪಾತೆರ ಯೋಗ ಬೋರ್ಡ್ ದಾನೆ ಅವಡು ನಮ್ಮ ಆತ ಸತ್ಯ ಧರ್ಮ ನ್ಯಾಯೋಡು ಪೋಡು ದಾನೆ ಅನ್ಬಾರು ದೇವರೆಡ್ದು ಮಿತ್ತು ಹೋಗ್ಲ ಇಜ್ಜಿ ಬನ್ನೆ ತುಲೆ ಬೋಡಪ್ಪ ಹಿರಿಯಕ್ಕುಲು ಮಲ್ದಿನ ಎಡ್ಡತನ ಬರ್ಪುಣವು ಅಂದತ್ತ ಬಲ್ಲೆ ಅಂಚಂದು ಇನಿ ಕೋಡಡಿ ಧರ್ಮ ಸೇನೆ ಎನ್ನ ಪುದಾರ್ ಧರ್ಮ ಸೇನೆ ಎಂದು ಧರ್ಮ ಎಂದು ಲೆಪ್ಪುವೇರು ದಾದಾ ಎಂಕಲ ಅಪ್ಪೆಮ್ಮೆ ದಿತ್ತಿನ ಪುದಾರ್ ಪುದಾರ್ಗೆ ತಕ್ಕ ನಮ್ಮ ನಡಪೊಡ ಬೊರ್ಚ ಅಂಚ ಯಾನು ಈ ಊರುಡು ಯಾನು ಭಾರಿ ಧರ್ಮೋಡು ಉಲ್ಲೆ ಅಂಚಂದು ನರಮನೆ ಧರ್ಮೋಡು ಮಂಡ ಖರ್ಚು ಮಲ್ಪ ಅವು ಧರ್ಮ ಅತ್ತಯ್ಯ ಈರಿಂಚಿನ ಧರ್ಮ ಅಪವಾಡುಂತ ಅಂಚತ್ತು ಸತ್ಯ ಧರ್ಮೋಡು ಉಲ್ಲೆ ಒಂಜಿ ನಾಲ್ ಜಂತ ಬಾಯ್ಡು ಎಡ್ಡೆ ಪುಣಕೇನೋ ನರಮಣಿ ఆయన ಸತ್ಯ ಧರ್ಮದ ಇತ್ತಿನಿಂದ ಮನ್ಪುಣ್ಯ ಎಡ್ಡೆ ಬಂಡ ನಮ್ಮದಲ್ಲ ತೀರ್ನ ಉಪಕಾರ ಮಲ್ಪುಣು ಬೊಕ್ಕ ಬದುಕಡು ಒಂಜಿ ವಿಷಯ ನೋಡಿ ನಮ್ಮ ನಮ್ಮರ್ದ ಆಂಡ ಉಪಕಾರ ಮಲ್ಪೋಡು ಉಪದ್ರ ಮಲ್ಪರೆ ಬರಿ ನಮ್ಮ ಮಾತಿಗೆ ನಮ್ಮ ಉಪ್ಪೋಡು ಕೆಲವರು ಮಾತ ಅಂಚತ್ತು ಉಪಕಾರ ಎಂತೂ ಮಲ್ಪುಜಾರೆ ಉಪದ್ರೋಡು ಸೈಪೇರು ಮತ್ತ ಎಡ್ಡೆತ್ತವು ಅಂಚಂದು ನರಮನೆ ಕೊಂಚ ಭೂಮಿಗೆ ಬತ್ತಿನ ಹಿಡ್ದು ಕೊಂಚ ಚಟ್ಟ ಅಂದು ಉಪ್ಪುಂಡು ಅಭ್ಯಾಸ ಅಂದು ಉಪ್ಪುಂಡು ಒರಿ ಏರಿಯಾಗ ಮೋಕೆದ ಮಿತ್ತು ಊರು ನಾವು ಒಂಜೊಂಜಿ ಬೇಲೆದ ಮಿತ್ತು ಅವು ಎನ್ನ ಅಭ್ಯಾಸ ಎಂಚಿ ನಾವು ಇದು ಈತ ಮಲ್ಲ ಜಾಗೆ ಉಂಡತ್ತೆ ಓ ಆ ತರ ಹಿಡಿದು ಈ ತರ ಮುಟ್ಟ ತೂಲೆಗೆ ಅಲ್ಪ ಬಾಕಿಲ್ಡು ಪೊಗ್ಗುನ ಜೆಲ್ಲಡು ನಾಯಿ ಇಲ್ಲ ಜನ ನಾಯಿ ಸಾಂಕುನಿ ಖಾಲಿ ನಾಯಿ ಸಾಂಕುಣು ಎನ್ನೊಚ್ಚಿ ಬೊಕ್ಕ ಈರೆಂಜಿನ ಅನ್ಪ ಅವು ತಿಕ್ಕದ ಜಿಜಿರಾವೆಲ್ಲ ಬತ್ತೊಂದು ಬೈದು ಅಲ್ಲ ಇಂಚಿದ ಬುಡೇಟು ತುಳ್ಳೆಗೆ ಓಲೆ ಆ ಗೂಡುಡು ಏತು ಪಕ್ಕಿಲುಲ್ಲ ಮಾತ ಮುಲ್ತೊಲ್ತ ಮುಲ್ತ ಮಾತ ಅತ್ತಾವು ಮುಲ್ತ ಒಂತೆ ಪುನೈ ಮುಲ್ತ ಅಂಚತ್ತಾವು ಅವು ದಾದ ಗೊತ್ತುಂಡೆ ಇತ್ತೆ ಐಕ್ಲೇಕ ಮಾತ ನಮ್ಮ ಕಲ್ಪವನ ಭಾಷೆ ಪ್ರಾಣಿ ಪ್ರಾಣಿಗಳು ಬಂಡ ನಮ್ಮ ಭಾಷೆ ಬೊಕ್ಕ ನಮ್ಮ ಬಾತಿರ್ಲ ನೀರು ಇಂಚಿನ ಬಾರಿ ಇನಿ ಕೋಟೆಡ್ದು ನರಮನೆ ಆಗಿರ್ದು ಹೆಚ್ಚಿಗೆ ಭಾಷೆ ಈ ಕೈಕಂಜಿ ಇಲ್ಲೆಗೆ ಮತ್ತೊಂದು ಈ ಪ್ರಾಣಿ ಇಲ್ಲೆಗುಂಡು ಅವು ಕಲ್ಪವನ ಟುಪ್ಪು ನಾವು ನಮ್ಮ ಅವಿನ ಮತ್ತ ಎಂಚ ಬುದ್ಧಿ ಕಲ್ಪವನ ಅಂಚ ಬೆಳವಣಿಗೆ ಒಂದು ಪೋಪು ನಾವು ಆತ ಮಾತ್ರನ ಓಲೆ ಇಪ್ಪದ ಊಟಟ್ಟು ತುಲೆಗೆ ಮುಗೇರ್ಲು ಪುರಾಣಕ್ಕಂತ ಸಾಕಿರಿ ಅಂದಪ್ಪ ಯಾನು ದಾಲಜ್ಜಿ ಯಾನು ಬತ್ತಿನ ಒಂಜಿ ಚೂರು ಐಕ್ಲೆ ಕೊಂಜಿ ಅಜನೆ ಅಂಡೆ ಐಕ್ಲೆ ತಿನಿಯರೆ ಬೋಡೆ ದಾಲೆ ಮಲ್ಪುಂಡು ಬಲ್ಲೆ ನಮ್ಮ ನಮಕ್ ದಾಲ ದೇವರು ಕಡಿಮೆ ಮಲ್ತಿಜೇರು ಅಪ್ಪೆಮ್ಮೆ ಮಲ್ತಿತ್ತಿನ ಬೋರ್ತಿನ ಉಂಡತಯ್ಯ ನಮದಲ್ಲ ಪೋನಗ ಕೊನೆರಂಡ ಎಕ್ಲೇಕ ಬಾಡಿನ ಪುಣ್ಯಾಳ ದಿಕ್ಕು ಜಂಕ್ ಅಂಚ ಯಾನ ಬರ್ಪುನ ಒಂಜಿ ಚೂರು ಅಜನ ಅಂಡ ಯಾವ್ ಎನ್ನ ನಿರೇಲ ತೋಜಿಂಡ ಯಾವ್ ಚೂರು ಮಲ್ಪುವ ಮಾತ ಬುಲ್ಪಾರೆ ಅಂದಿಯೇ ಜೋಕುಲೇ ಲೆತ್ತಿ ಲೆಕ್ಕ ಆಪುಂಡಿಯೇ ಅಂದು ಪನ್ಪೇನು ಆತ ಮಾತ್ರ ಅತ್ತು ಬೊಕ್ಕ ಇಲ್ಲದ ಉಲ ಇಲ್ಲ ಅಂಚೇನು ಹೋಯ್ತೆ ಇಲ್ಲದ ಬಿದಾಯಿ ಮಾತ್ರ ಇಲ್ಲದ ಉಲ ಇಲ್ಲ ಕೆಲವು ಉಲ ಇಲ್ಲ ಪಸುಕುಲು ಪಸುಕುಲು ಬಂಡ ಇರು ದಾದ ಬನ್ಪಾರು ಹಿರಿಯಕ್ಕಳು ಒಂಜಿ ಪಾತೆರ ಬಂತೇರು ಒಂಜಿ ಇಲ್ಲಂದು ಬನ್ನೆಡ್ದು ಬೊಕ್ಕಗೆ ಒಂಜಿ ಕಪ್ಪುದ ಪುಚ್ಚೆನ ಒಂಜಿ ಕಪ್ಪುದ ನಾಯ ಒಂದು ಮಾತ ಇಲ್ಲದ ಉಲೈ ಸಾಂಕೋಡು ನಮ್ಮ ದಾಯೇ ಏರಾನ್ಲ ನಮ್ಮ ಮಿತ್ತ ಏರಾನ್ಲ ಮಾಟ ಮಂತ್ರ ಪೂರ ಮಲ್ತೇರಂದಾಂಡ ಸುರುಕವು ಪ್ರಾಣಿಲೆಗೆ ತಾಗೊಂಡುಗೆವು ಅಪ್ಪನ ಪ್ರಾಣಿ ಸಯ್ಯೋಡು ಸಾಂಕುನತ್ತು ಅಂಚ ಆರ ಬಲ್ಲಿ ಎಂದು ನಾಯಿ ಬಿದಾಯಿ ಪುಚ್ಚ ಉಲೈ ಆ ಪುಚ್ಚೆ ಉಲೈ ಅಲ್ಲೇ ಅವು ನಮ್ಮ ತಪ್ಪಾಪಿ ನಮ್ಮ ಅಲ್ಪಣೆ ನಾಯಿಲೇನು ಪಿದಾಯೇ ದೀದು ನಮ್ಮ ಬಾಕಿ ಆತಿ ದಾಯ ನಾಯಿನ ಉಲಯ ಸಾಂಕ ನಾಪುಜ ಬಲ್ಲಿಂದ ದಾಲ ಇಜ್ಜಪ್ಪ ನಿರ್ಮಲ ಬೋಡು ಆತಿ ಬೊಕ ಇತ್ತೆ ಬತ್ತ ನಾಯಿಲೇಕ ಬಾಸೆ ಇಜ್ಜಿ ಬಂದ ತಿಕ್ಕಿನಕ್ಕ ಬಾಯಿ ಬಾಡುವ ತುಕ ಪಾಡೊಂದು ಲೆಕ್ಕ ಮಲ್ಪರೆ ಆಪುಜ ಎಲ್ಲ ತೂದು ಕಲ್ಪುಲೇ ಇರು ಇರು ದಾಯ್ತಾನು ಬಾರು ದುಮ್ಮೊಂಜಿ ಕಪ್ಪುದ ಪುಚ್ಚೆ ಇತ್ತು ಅವು ಏನಲ ಕಂಡ ಮುರಿಯ ದಿಚ್ಚಿಡ ಅವು ತೈತು ಬೋನು ಅಂಚ ಒಂಜಿ ಪುಚ್ಚೆ ಬೋಡೆ ಪಂಡು ಯಾನು ಅಂಚಿ ಪಿದೆ ಊರು ಪೋಯಿನೇ ಪತಾತಿ ಭಾರಿ ಒಂಜಿ ಬುದ್ಧಿದ ಪುಚ್ಚೆ ಬೊಲ್ಲೆನೆ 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 ಪಕ್ಕ ಏರ್ಲ ತುಯ್ಯಡ ಅಜಪ್ಪ ಅವು ಅವು ಪಿಲಿಯ ಪುಚ್ಚೆ ನಂದು ನಾಡು ಬರ್ತಾರೆ ಎಲ್ಲೆಲ್ಲೆ ರೋಮ ಇವಳ ಎಂಚಿನ ಚಕ್ ಪುರಾಣ ಅಂಗಿ ಬೊಲ್ಲಾರ ಬಾಡಿ ಐಕ್ ಆ ಪೂಜೆ ಪುಚ್ಚೆಗೆ ಅಂಗಿ ಬೊಲ್ಲಾರ ದಾನೆ ಪಾಡರ ಬಲ್ಯ ಮತ್ತೆ ಮಲ್ಲ ಮಲ್ಲ ಇಲ್ಲ ಮತ್ತೆ ಮಲ್ಲ ಮಲ್ಲ ನಾಯಿಲೆಗೆ ಅಂಗಿ ಬೊಲ್ಲಾರ ಎನ್ನ ಪುಚ್ಚೆ ಗೊಂಜಿ ಕಡಿಮೆನ ನೆಕ್ಕು ಸಾಧಾರಣ ದಾಖಲೆ ಪುಲ್ಲು ನಾಕುಲು ಇಜ್ಜೇರಿ ಆ ನಮೂನೆ ಬಂಜಿ ಪಕ್ಕ ತುಂಡ ಇರುವಳ್ಳ ಬಂಜಿ ನಾನು ಗೆರೆ ಆ ನಮೂನೆ ರೋಮ ಮೇನೆ ತುಯ್ಯಾಡ ಈ ತುದ್ದ ಹೊರರೇನಾಯ್ತು ಮೇಲ್ಡೆ ಜೊಪ್ಪು ಹಾಸಿಗೆ ಓಡುಂದು ಇಜ್ಜಿ ಆ ನಮೂನೆ ಉಂಡವು ಅಂಚ ಪುದರ್ಗೆ ಅಂದಾರ ಇರು ಸಣ್ಣಿ ಐಕ್ ಸಣ್ಣಿ ಅತ್ತಿ ಆಯ್ತಾ ಪುದರ್ ಮೋಕೆಡು ಸಣ್ಣಿ ಒಕ್ಕೊಂಜಿ ವಿಶೇಷ ಗೊತ್ತು ನಂಗೆ ಮಾತೇರ್ಲಿಲ್ಲ ಪುಚ್ಚೆ ಸಾಂಕುವೇರು ಅಂಡ ಮಾತೇರ್ಲ ಇಲ್ಲದ ವಿಷಯ ಎಲ್ಲ ಪನ್ಪುಜೇರು ಎಣ್ಣ ಇಲ್ಲದ ವಿಷಯನೇ ಪನ್ಪೇರು ದಾಯವನ್ಲೆಗೆ ಕುಡೊಂಜಿ ವಿಶೇಷ ಉಂಡು ರಡ್ಡು ಎಲಿ ರಡ್ಡು ಎಲಿ ಸಾಂಕುದೆ ಅವು ಮಾತೇನಿಲ್ಲ ಅಟ್ಟಾಡು ಹೆಚ್ಚಿನೇ ಅವು ಸಾಂಕು ನಾವು ಬತ್ತ ದಿನ ಒರಿಯು ನಾವು ಒಂದು ಯಾನು ಕಣತ್ತದ ಸಾಂಕದಿನಿ ಹಾ ದಾಯಕೇನಿ ಆ ಮುಲ್ಪಳೆ ಉಪ್ಪುನು ಕತೆ ಇತ್ತೆ ಪುಚ್ಚೆಗೆ ಓಯನ್ ತುಂಡಾಪುಜಿ ಎಲ್ಲಿಂದ ತುಂಡಾಪುಜಿ ಮುಂಗುಲಿಗೆ ಓಯನ್ ತುಂಡಾಪುಜಿ ಉಚ್ಚುನ್ ತುಂಡಾಪುಜಿ ಗಿಡುಗ ಗೋಯನ್ ತುಂಡಾಪುಜಿ ಉಚ್ಚುನ್ ತುಂಡಾಪುಜಿ ಪಗೆ ತುಲೆ ನಮ್ಮ ನರಮಲ್ಯದ ಮಾತ್ರ ಭಾಗ್ಯ ಅತ್ತು ಕೈಕಂಜಿಲ್ಲೆಲ್ಲ ಭಾಗ್ಯ ಉಂಡು ಅವು ದಾನೆ ಭಾಗ್ಯ ಬರ್ಪಿನಿ ಅವು ಪ್ರಾಣಿ ಧರ್ಮ ಪ್ರಾಣಿ ಧರ್ಮ ಅತ್ತವು ನರಮಣಿ ಮಲ್ದಿನ ಕರ್ಮವು ದಾಯೇ ಇಲ್ಲದ ರೀತಿ ನಿಯಮ ಸರಿ ಇಜ್ಜಿ ಜೋಕುಲ್ ಜೋಕುಲ್ ಕಂಟಿಯನ್ನು ತೂಪುಜಾರ ಇರು ಅವು ಕೆಲವು ಅಪ್ಪೆಮ್ಮನ ಮತ್ತೆ ಕೊಂಡಾಟ ಮಗಲೇನು ಸಹ ಪೊರ್ಲುಡ್ತುಂಡ ಮಗನ ತುಯ್ಯರೆ ಅಂಚಾರ ಬಲ್ಲಿ ಬುದ್ಧಿನ ನಮ್ಮ ಬುದ್ಧಿ ಬನು ಕೊರೋನಾ ಸರಿಯತ್ತು ಒಟ್ಟಿಗೆ ಉಪ್ಪೋಡು ನಮ್ಮಲ ಒಗ್ಗಟ್ಟು ಉಪ್ಪೋಡು ಅವು ಎಲ್ಲಿಡೆ ಕಲ್ಪಲೆಗೆ ಆತೋದನ್ನ ತನ್ನತಿಗೆ ಮಲ್ಲ ಐಕ್ಲೆ ಬುದ್ಧಿಗೆ ಬರ್ಪಾಯ್ತು ಅಂಚ ಅಂಚ ರಡ್ಡು ಎಲಿಕ್ಲೇನು ಸಾಕೊಂದುಳ್ಳೆ ಅಂದ ಇಂಚಪ್ಪ ಕಣತಿನ ಭಾರಿ ಬುದ್ಧಿದ ಅಂದ್ ಸುರು ಸುರುಕು ಬತ್ತಿನ ಪಗ ಓವೆನಿಂದ ತಿಕ್ಕಿನ ಪೂರ ಪರ್ತು ಪಾಡು ಇತ್ತು ಇತ್ತೆ ಪರ್ತು ಪಾಡುಜ ಮುಸುಂಟು ರಡ್ಡು ಬಿಡ್ತೀನಿ ಹೊರನ್ ಅಂದ ಅಂಚ ಇತ್ತೆ ದಾಲ ಕೊರೋನು ಜ ಮಾತ ಇತ್ತೆ ಇರು ಕುಂಟು ದಿಂಡಲ ಮಣಿ ಪೂಜಾ ದಾಲ ಮಣಿ ಪೂಜಾ ಇನ್ನು ಮದ್ದಲೇನಕಂತ ಮುಂದಿಲೆಗೆ ಒಂದು ಅಂಚಿನ ಇತ್ತು ಭಾರಿ ಭಾಷೆ ಮದ್ದಲ ದೀಪೆಟ್ಟಿಗೆ ಬೊಟ್ಟು ಬೊಟ್ಟುವ ಕಿನ್ ಪೂಜೆ ಮದ್ದಲೆ ಬೊಟ್ಟು ಅಂಚಿದ ಪಂಡ ಒಂಜೆಕ್ಕ ಕೈ ಎಕ್ಕು ಜತೆ ಅಪಗ ಅಪದ ಎಡತ್ತು ಕೊರ್ನಗ ಒಂದು ಬಲ ತಗೋ ಆ ತುರ್ತನಗ ಈ ಪುಚ್ಚೆನ ಅಲ್ಪೇರ ಶುರು ಮಲ್ಪ ಅದಕ್ಕೆ ಸಾಧಾರಣ ಜಾಗ ಎಲ್ಲ ಯಾವುಜಿ ಅಂದ್ ಇತ್ತೆ ಓಲ ತಿಂದದ್ದು ಬುರೋನು ಹೊರಡ್ತು ಪಾಪಲ್ಲ ತೋಜು ನಿಂಗೆ.